ಹಲೋ ಫ್ಯಾನ್ಸ್. ಅಂಜು ಆಂಡ ಇದನ್ನು ಬೇಕಾಕಣೆ ದೋಸೆ ಹಲೋ ಗೈಸ್, ಗುಡ್ ಮಾರ್ನಿಂಗ್. ಹಲೋ ಆಂಡ ಏತು ಬರ್ತೀಯ? ಹಲೋ ಯಾನೇ ಪಳ ಬೇಕನೆ ಲಕ್ಕುಣೆ ಇದೇ ಬೇಕಲಕ್ಕಣೆ ನಿಕ್ಕು ದೂರ ಯಾರುಂಡು? ನಿಕ್ಕು ದೂರ ಯಾರುಂಡು? ದೂರ ಕಂಪ್ಯೂಟರೇ ಓಪನ್ ಆದಪ್ಪ ಅಂದು ಮೂಲಕ ಮೇಲ್ಗುರು ಜನ ಕೊರ್ಲೆ ಕೈಟ್ ಅನ ಮಂಡೆ ಹಾಕು ಜನ ಚಾಯೋ. ಹಲೋ ಗೈಸ್, ಇವತ್ತಿನ ಡೇ ವ್ಲಾಗ್ ಇನಿತ್ತ ವ್ಲಾಗ್ ಆತಡು ಅಂಚನೆ ನಮ್ಮ ದೋಸೆಲ ನೀರು ದೋಸೆಲ ಕೋಡೆ ಇರ್ಲದ ಕೋರಿದ ಸಾರದ ಕಜಿಪುಲ ತಿನ್ಕ ಅಂಚನೆ ದೂರ ಬಾಯರುಂಡು ಪನ್ನಂಡ ಇನಿ ನಮ್ಮ ಅಗ್ರಿ ಬಾಯ್ಸ್ ಒಂದು ಟೀಮ್ ಉಂಟು ಆಯ್ತು ಒಟ್ಟಿಗೆ ನಮ್ಮೇನಿ ಪಂತಿ ದೆಪ್ಪೆರ ಹೋಪುಣೆ ಮಾತೆರಲ ಬಲ್ಲೆ ಎಲ್ಲರೂ ಬನ್ನಿ. ಇವತ್ತು ನಾವು ಮಿಷಿನಿನಿಂದ ಹುಲ್ಲು ತೆಗೆಯುವ ಬನ್ನಿ. ಮೊದಲು ನಾವು ಚಾಯ್ ಕುಡಿಯುವ, ಚಾಯ್ ಪರ್ಕ ಬಲೇ ಕರದ ಕರೆಕ್ಟ್ ಟೈಮ್ ವರ್ಪ ಚಾರೇನ ದಯಾಯ್ ಓಕೆ ದೂರ ಉಂಡು ಅಮ್ಮ ಅಪ್ಪ ಗೇಟದ ಬೀಗ ಅಪ್ಪ നിങ്ങൾ ഹോട്ടൽ സുന്ദരി ഹോട്ടൽ ഏയ് ഉള്ള ಹಿಡಿದಿ ದೋಸ್ತಾರ ಮುಗ್ಗೆರಿಗೂ ಸುಮಾರು ಇಜ್ಜ ಬಾರತ್ತೆ ಒಂತೆ ಇಜ್ಜ ಬಾರ ಅಮ್ಮ ದೋಸೆ ಉಂಟಾ? ಲೀಲಕ್ಕೆ പോയർ എർണിക്കേണ്ടി ಮೂಜಿನತ್ತಲ್ಲೇನೆ ಮುಗಿಪು ಟಾನ್ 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 ಟಾನ್. ನಮಸ್ತೆ ಫ್ರೆಂಡ್ಸ್, ನಾವು ಈಗ ದೂರ ಹೋಗುದು ನಮ್ಮ ಇನಿ ದೂರ ಹೋಗ್ಕೊಂಡ ಕಾಲೇಜಿಗೆ ಹೋಗ್ನತ್ತೆ ಇನಿ ನಮ್ಮ ಅಗ್ರಿ ಬಾಯ್ಸ್ ತಗೊಂಡೊಟ್ಟಿಗೆ ಪಂತಿ ತೆಪ್ಪಿರೋ ಹೋಗ್ನೆ ಮಾತೆರಲ ಬಲ್ಲೆ ನಮ್ಮ ಕೈಟ್ ದೈದೊಂದು ಬಂದ ಪೆಟ್ರೋಲ್ ಕ್ಯಾನ್ ಪೈ ಪೈ ಆಂಜನೇಯ ಪಂತಿ ಅದೊಂದುಲ್ಲ ಐತೆ ಗಂಟೆ ಅದು ಮನ್ನಡ ಕರೆಕ್ಟ್ 1 ಗಂಟೆ ಒಂದು ಬರ್ತದೆ. ಆಂಜನೇಯ ಈ ಇಲ್ಲಲ್ಲಿ ಪಂತಿ ತೆಪ್ಪಣೆ ಒಂದು ಆ ಜಾಗದ ಪ್ಲೇಸ್ ಪನ್ನಡ ಮೊಗೇರು ಪಂತೇರೆ ಅಂಚನೆ ನಮ್ಮ ಪಂತಿ ಒಂದು ಉಲ್ಲ ಮುಳು ಒಂಜೇ ಮಿಷನ್ ಉಳ್ಳೇನೆ ಒಂಜಿ 4 ಗಂಟೆದ ಹೊರ್ತು ವರ್ಕ್ ಉಂಡು ಮುಳು ಪಂತಿ ಆತುಂಡು ಆ ಒಂಜಿ ಪೂದ ಪಂತಿ ಉಳ್ಳೇನೆ ಭಯಂಕರ ಪಂತಿ ಉಂಟು.
ಹಲೋ ಗೈಸ್ ಅಂಚನೆ ಗಂಟೆ ಎತ್ತು ಪಂಡ ಕರೆಕ್ಟ್ 11 ಆಯ್ತಂಡು ಎನ್ಮೆ ಮುಕ್ಕಲೇ ಶುರು ಅಂತದ ಪಂತಿದೆ ಪೆರ ಅಡ್ಡು ಮಿಷನ್ ಎತ್ತಿನ ಬೇಕಾತು ನಾನು ಒಂಜಿ 3 ಗಂಟೆ ಬಯ್ಯ ಮುಟ್ಟಲ ಉಂಡು ಒಂಜಿ ಎಲ್ಲೆಲ್ಲ ಉಪ್ಪು ಆ ರೀತಿ ಫೀಲ ಒಂದು ಉಂಡು ಬಳ್ಳೆದ ಇಂಜ ಉಂಡು ಆಣ ಮಲ್ಲ ರೀತಿ ಕಲ್ಲದಲ್ಲಜಿ ಲೆವೆಲ್ ಉಂಡು ಇಲ್ಲದ ಜಾಲದ ಪಂತಿದೆ ಪೆರ ಬತ್ತನೆ ಚಾ ಪೂರ ಪರ್ದಾಂಡು ಚಾಗಿ ದಾಯ್ತಿ ಎತ್ತಿನ ಬಂಡ ಕಡ್ಲೆ ಕಜಿಪುಲ ಅಂಚನೆ ಗೆಂಡದ ಅಡ್ಡೆ ಅಂತ ತೋಜುಂಡು ನಮ್ಮ ತುಳುಟು ಗೆಂಡದ ಅಡ್ಡೆ ಪನ್ಪೇರು ಕಲ್ತಪ್ಪ ಅನ್ಪೇರು ಆ ರೀತಿನ ತಿಂಡಿ ಎಣ್ಣೆಲ್ಲ ಅವು ಅನ್ಪಿದ್ದಾರೆ ಎಣ್ಣೆಲ್ಲ ಏಪಲ ದೋಸೆ ಇರೋ ಕಣ್ಣು ಟೈರ್ ಅಳು ಗೈಸ್ ಅಂಚನೆ ಒಣಸು ಪೂರ ಅಂಡಿತ ವರ್ಕ್ ಶುರು ಮಾಡ್ತಿದ್ದಾರೆ ಅಂಚನೆ ಕಜಿಪು ತೆಗಿತೀನಿ ಬಂದ ಕೋರಿದ ಕಜಿಪುಲ ಒಣಸಲ ಇರ್ತೀನಿ ಗಮ್ಮತ್ತಲೆ ಉಂಡುದು ವರ್ಕ್ ಶುರು ಅಂತ ಒಂಜಿ ಬೈಯಡ 8 ಗಂಟೆ ಗಂಟೆ ಉಪ್ಪು ವರ್ಕ್ ಅಂಚನೆ ಪೆಟ್ರೋಲ್ ಮುಗಿಯೊಂದು ಬರ್ತಂಡೆ 3 ಲೀಟರ್ಲ ಮುಗಿಂಡು ಚೂರುಲ್ಲ ನಾನು